ಪನ್ಪುನ ನಮ್ಮ ದೇವರಿಗೆ ಪ್ರದಕ್ಷಿಣೆ ಪಾಡುವ ಆ ಕಲ್ಲುಡ್ಲ ದೇವರು ಉಲ್ಲೇರು, ಅವಲ ಕಲ್ಲೆ. ಕೊಡಿಮರಾನು ಮಲ್ತದ ಐತ ತಿತ್ತಡ್ಲ ಕಲ್ಲುಂಡು, ಅವಲ ಕಲ್ಲೆ. ಅದೇ ಒಲಾಯ್ಡು ದೇವರಿಗೆ ಬ್ರಹ್ಮ ಬ್ರಹ್ಮ ಗುಡಿ ಬನ್ನಗ ಗರ್ಭಗುಡಿ ಉಂಡು, ಐಟ ಒಲಾಯ್ಡ್ಲ ಕಲ್ಲುಂಡು ಕಾರ್ದಡಿಟ್, ಅವಲ ಕಲ್ಲೆ. ಆಂಡ ಕೆತ್ತದು ಮಲ್ಪುನಂಚಿನ ಕಲ್ಲು ಅవి ನಮ್ಮ ಮೂರ್ತಿ ಇದು ಪೂಜೆ ಮಲ್ಪುವ ವ್ಯತ್ಯಾಸದಾದ ಮಾತಲ ಕಲ್ಲೆ. ಪಿದ ಪಿರಾವುಡು ಅವಲೊಂಜಿ ಕಲ್ಲುಂಡು, ಅವಲ ಕಲ್ಲೆ. ಒಲಾಯ್ಡ್ ಮೂರ್ತಿ ನಮ್ಮ ಕೆತ್ತದ ಐಕದಾಯ ಪ್ರಾಧಾನ್ಯತೆ ಕೆನ್ನಗ ಔಟ್ ಐಟ್ ಒಂಜೊಂಜಿ ಅಂಗೊಟ್ಲ ಆವಾಹನೆ ಮಲ್ತೊಂದು ದೇವ ಕಣ್ಣುದ ದೇವತೆಲು, ಕೆಬಿತ ದೇವತೆ, ಎದೆತ ತರೆತ ಪಂಡದು ಕಾರ್ ಮುಟ ದಿನಾಲ ಆ ದೇವತೆಲಿಗೆ ಪೂಜೆ ಮಲ್ತೊಂದು ಅಭಿಷೇಕ ಮಲ್ಪುನೆರ್ದಾವರ ಎಂಚಾಯಿತ ಪ್ರಾಧಾನ್ಯತೆ ತಿಕ್ಕೊಂಡ. ನಮ್ಮ ದೇವ್ ನಮ್ಮ ಇಲ್ಲ ನಮ್ಮ ಊರುಡ್ಲ ಅಂಚೆನೆ ಊರಿ ಮಾತೆಲ್ಲ ಮನುಷ್ಯರು ಅಕ್ಲೆ ಕೈ ಕಾರು ಸುಖ ಕ ಮಾತಲ ಉಂಡು. ಅಂಡ ಒರಿಯಡ ಸಂಪತ್ತು ಜಾಸ್ತಿ ಉಂಡು, ಒರಿಯಡ ಸಂಪತ್ತು ಇಜ್ಜಿ, ಒರಿಯಕ್ಕೆ ಕಷ್ಟ ಜಾಸ್ತಿ ಉಂಡು, ಒರಿಯ ಕಷ್ಟ ಇಜ್ಜಿ. ಇಂದು ದಾಯೆ ಅದೇ ನಂಗೊಂಜಿ ಪರ್ಪೂಜ ಮಾತಾಡ್ಲಕ್ಕ ನಮ್ಮಲ ಮಾನವೇರು ಒಂಜೇ ಲಕ್ಕ ಉಪ್ಪೊಲೆತ್ತ ಕೇನಗ ಅಂಚತ್ತು ದೇವೇರು ಪನ್ಪುಣ ನಂಗೆ ಇಂಚ ಅನುಗ್ರಹ ಮಲ್ಪೇರು. ಶಾಲೆಡ್ ಜೋಕುಲು ಆನಕುಲು ವಿದ್ಯೆಯನ್ನು ಪಡೆತನುವೇರು, ಟೀಚರ್ ಒಂಜೆ ಕಲ್ಪಾವನ 30 ಜೋಕುಲು ಇತ್ತಿರಡಲ 30 ಜೋಕುಲುನಲ ಮನಸ್ಥಿತಿ ಬೇತೆ ಬೇತೆ, ಅಕಲ್ನ ವಿದ್ಯೆಲ ಬೇತೆ ಬೇತೆ. ಒರಿ ಆ ಈ ಒಂಜೇ ದಿನ ಕಲ್ತೇಂದಾಂಡ ಒರಿಯ 10 ದಿನ ಬೋಡಾಪುಂಡು. ಆಂಡ ಟೀಚರ್ ಎಂಚ ಒಂಜ ನಂಕಲ ಅಂಚನೆ ದೇವೇರು ಪನ್ಪುಣ ಒಂಜೆ ಮಾತಲ ಅನುಗ್ರಹ ಮಲ್ಪುಣ ಅಂಚಿನ ದೇವೇರು. ಆಂಡ 30 ಶಾಲೆಡ್ ಒಂಜಿ ಕ್ಲಾಸ್ಡ್ 30 ಜೋಕುಲು ಇತ್ತೆರುಂದಾಂಡ ಅಕ್ಲೆಗ್ ಎಂಚ ಕಲ್ಪುನಂಚಿನ ಗ್ರಹಣ ಶಕ್ತಿ ಎಂಚ ಒರಿಯಗ್ ಜಾಸ್ತಿ ಒರಿಯ ಕಮ್ಮಿ ಇಂದು ಉಪ್ಪುಂಡ ದೇವೇರ್ನ ಅನುಗ್ರಹಲ ನಂಗೆ ಅಂಚನೆ ಹೊರತು ದೇವೇರ್ ನಂಗೆ ಕೊರ್ಪುನೆತ್ತು ನಂಗೆ ಎಂಚಿನ ಅನುಭವ ಇಪ್ಪೆರೆ ಸಾಧ್ಯ ಉಂಡ ಆತೇನ್ ದೇವೇರ್ ನಂಗೆ ಕೊರ್ಪೇರು. ಅಂಚನೆ ಈ ಕುಂಡಲಿನಿ ಪನ್ಪುಣ ಕುಂಡಿನಿ ಪನ್ಪುಣ ನಗರಡು ಮಸ್ತ್ ಎಡ್ಡೆ ಎಡ್ಡೆ ಎತ್ತಿನಂಚಿನ ದೇವೇರ್ನ ಸತ್ಕರ್ಮ ಮಲ್ತೊಂದು ಬಾಳೊಂದಿತ್ತಿನಂಚಿನ ಮಸ್ತ್ ಜನ ಸುವಾಸಿನಿಲು ಇತ್ತೆರಡಲ ಪ್ರಧಾನವಾದ ಚಾರುಮತಿ ಪನ್ಪುನ ಆಲೆಗ್ ದೇವೇರ್ ಆಲೆಗ್ ಮಾತ್ರ ಅನುಗ್ರಹ ಮಲ್ತೇರು. ಮಾತೆರೆಲ ಆಶ್ಚರ್ಯ ಎಂಕುಲ್ಲ ದೇವೇರ್ನ ಅನುಗ್ರಹಗೋಸ್ಕರವಾದ ಸ್ತೋತ್ರ ಪಾರಾಯಣನ ಮಲ್ತೊಂದುಲ್ಲ, ಚಾರುಮತಿಗೆ ಮಾತ್ರ ದೇವರ ಅನುಗ್ರಹ ಮಲ್ತೇರತ್ತ. ಅತೆ ಶಾಲೆಡ್ ಜೋಕ್ರ ಕಲ್ತಲಕ್ಕ ಎಂಕ್ ಏ ತಿಕ್ಕಂಡು, ಎಂಕ್ ಎಡ್ಡೆ ಸ್ಟಾರ್ ತಿಕ್ಕಂಡು, ಎನ್ನ ನನೊಂಜಿ ಜೋ ಬಾಲೆಗಿಜ್ಜಿ ನನೊಂಜಿ 3 ಸ್ಟಾರ್ ತಿಕ್ಕಂಡು ನಮ್ಮ ಜೋಕುಲು ಬತ್ತದು ನಮ್ಮ ಇಲ್ಲಲ್ ಪನ್ಪ. ಅವು ಎಂಚ ಆಯನ ಆಯನ ಯೋಗ್ಯತೆಗೆ ಅನುಸಾರವಾದ ದೇವರ ನಂಗೆ ಅನುಗ್ರಹ ಮಲ್ಪೆರಿಗೆ. ಅಂಚನೆ ಮೂಲು ಚಾರುಮತಿಗೆ ಒಂಜಿ ದಿನ ಭಕ್ತಿಡು ಭಕ್ತಿನಂಚಿನ ಬಿನ್ನಿರ್ನಕ್ಲಿಗೆ ಬೋಡಿತ್ತಿನಾತ ಉಪಚಾರ ಮಾತ ಮಲ್ತದು ಬಯ್ಯದ ಪೊರ್ತು ದೇವರನ ದೀಪ ದೀದು ಸ್ತೋತ್ರ ಮಾತ ಪಾರಾಡ ಮಲ್ತದು ರಾತ್ರಿದ ಪೊರ್ತು ಜಪ್ಪಲು ಜೆತುದಾನಗ ಕನಕಟ್ಟುಳು ದಾದ ಕನ ಕೆನ್ನಗ ಲಕ್ಷ್ಮೀದೇವಿ ದೇವರು ಪ್ರಾದುರ್ಭಾವ ಅದು ಕನಟು ನಿನ್ನ ಮನಸ್ಸಿಗೆ they ಯಾನು ಬೈದೆ ಈ ಅಂಕು ನಿನ್ನ ಎಡ್ಡೆಗೋಸ್ಕರವಾದ ಇಡೀ ಲೋಕದ ಕ್ಷೇಮಗೋಸ್ಕರವಾದ ಒಂಜಿ ವ್ರತಾಚರಣೆನು ಈ ಆಚರಣೆ ಮಲ್ಪಲ ಐಕ್ ಪುದರ್ ವರಲಕ್ಷ್ಮೀ ಪೂಜಾ ದೀಲ. ಐಟ್ ಬತ್ತಿನಕ್ಲೆ ಮಾತೆರಿಗ್ಲ ದೋರ ದೋರ ಬನ್ನಗ ದೇವರನ ಪ್ರಸಾದ ಕೆಂಪುದ ತೆರಣ ಬೊಕ್ಕ ಪ್ರಸಾದ ಅಂದ್ ಕಟ್ರಂಡು ನಮ್ಮ ಕೈಕ್ ಮಾತ ದೇನು ದೀದು ಐಟ್ ಆವಾಹನೆ ಮಾತ ಮಲ್ತದು ಪದ್ನಾಜಿ ದೋರ ಪೂಜೆ ಐಟ್ ಲಕ್ಷ್ಮೀದೇವಿ ಪದ್ರಾಡು ನಮೂನೆದ ಲಕ್ಷ್ಮೀನ ಐಟ್ ಪೂಜೆ ಮಾತ ನಮ್ಮಲ ಇನ್ನಿಲ ಮಲ್ತದ. ಅಪಗ ಅವಳು ಚಾರುಮತಿಕ್ ದೇವರೇ ಬತ್ ಪನ್ಪೆರಿಗೆ ಇಂದೇನು ಮಾತ ಮಲ್ತದು ಬತ್ತಿನೆಂಚಿನ ಬಿನ್ನೆನ್ನಕ್ಲೆಗ್ ಅನ್ನದಾನ ಮಲ್ತು ಕಡಪುಡ್ಲ ಪಣದು ಚಾರುಮತಿಕ್ ದೇವರೇ ಪನ್ಪಣಂಚಿನ ಪಾತೆರ ಈತ ಪೊರ್ತಾದು ಈತ ಪಾತೆರ ಪಂಡದು ದೇವೇರ ಅದೃಶ್ಯರಾಯರು. ಇಂದೇನು ಕೇಣದಾನಗ ಚಾರುಮತಿಕ್ ಕಣ್ಣಡು ನೀರು ಬರ್ಪುಂಡು. ದೇವರೇ ಎನ್ನ ಕನಟ ಬತ್ತದ ಈ ಕಥೆನ ಪನಡು ಅಂದಾಂಡ ಈ ವ್ರತಾಚರಣೆಯನ್ನು ಮಲ್ಪಡು ಅಂದಾಂಡ ಏಪ ಮಲ್ಪಡು ಅಂದಲ ದೇವರೇ ಪನ್ಪಣಂಚಿನ ಪಾತೆರ. ಯಾಕಂದ್ರೆ ನಾನು ಪಂಡೆ ಶ್ರಾವಣ ಮಾಸದ ರಡ್ನೇ ಶುಕ್ರವಾರ ಅತ್ತಂದಾಂಡ ಪುಣ್ಯಮೆದ ದುಮ್ಮದ ಶುಕ್ರವಾರ ನೀನು ಆಚರಣೆ ಮಲ್ಪಲ ಪಣದು ದೇವರೇ ಪನ್ನಂಚಿನ ಪಾತೆರ. ಸರಿ ಕನ್ನಡ ನೀರು ಬತ್ತನು ಕಾಂಡೆರ ಬತ್ತಿನ ತನ್ನ ಇಲ್ಲದಕಲ್ಲ ಮಾತ ಈ ವಿಷಯನ ಮಾತ ಪನ್ಪಲು ಚಾರುಮತಿ. ಶ್ರಾವಣ ಮಾಸ ಮುಟ್ಟ ಬರ್ಪುಂಡು ನೀನು ಪುರ್ಲುಡು ಭಕ್ತಿಡು ಶ್ರದ್ಧೆಡು ಮಾತ ಆಚರಣೆ ಮಲ್ತದು ಇಡೀ ವ್ರತದ ಫಲನು ಇಡೀ ಲೋಕಕ್ಕೆ ಗುತ್ತಾಪುರಂಚಿನ ಮಲ್ಪುಣಿ ಈ ಚಾರುಮತಿ ಪನ್ಪುಣಾಲ್. ನಂಗೆ ಈ ಕತೆಟದ ಕತೆ ಉಪುನೀತೆ ವರಲಕ್ಷ್ಮಿ ಪನ್ನಗದಾದ ಚಾರುಮತಿಗೆ ದೇವರು ಬತ್ತದು ವರಲಕ್ಷ್ಮಿ ಪೂಜೆನ ಉಪದೇಶ ಮಲ್ತೇರು ಅಡಗಿ ಈ ವ್ರತಲಕ್ಷ್ಮಿ ವರಲಕ್ಷ್ಮಿ ಪೂಜೆದ ಕತೆ ಮುಗೀನ್. ಆಂಡ ನಂಗೆ ನೆಟ್ಟು ದಾದ ಉಂಡು ತೆರಿಯೊಂಡ್ರೆ ಕೆನ್ನಗ ನಮ್ಮ ಇಲ್ಲಲ್ಲ ಚಾರುಮತಿ ಒತ್ತಿ ಒತ್ತಿ ಒಂಜೊಂಜಿ ಇಲ್ಲಲು ಪುಟ್ಟೋಡು ಇಜ್ಜಿಂದಾಂಡ ನಮ್ಮ ಹಿಂದೂ ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಇಜ್ಜಿ. ಐಕ್ ದಾದ ಮಲ್ಪೊಡು ಕೆನ್ನಗ ನಮ್ಮ ಇಲ್ಲಲು ನಮ್ಮ ಜೋಕುಲೆಗ್ ಇಂದಾಂದು ಇಂಚ ಬೋಡು ದೇವಸ್ಥಾನಗ ಪೋನಗ ಈ ಇತ್ತೆ ಡ್ರೆಸ್ ಕೋಡು ಇಂಗ್ಲೀಷ್ ನಮ್ಮ ಪನೊಡಾಪುಂಡು ಇಜ್ಜಿಂದಾಂಡ ಅರ್ಥ ಆಪುಜಿ. ಇಂಚ ಪೋಡು ದೇವಸ್ಥಾನಗ ಪೋನಗ ದೇವರಿಗೆ ಇಂಚ ಅಡ್ಡ ಬೂರುಡು, ಆರತಿ ಇಂಚ ದೆತೊಂಡ್ರೆ ಬಲ್ಲಿ, ಒಂಜೇ ಕೈಟ್ ದೆತೊನೊಡು ನಮ್ಮ ಪನೊಡು. ನಂಕ್ಲ ಗೊತ್ತಿಜ್ಜವು. ಆರತಿ ದೆತೊನ್ನಗ ರಡ್ಡ್ ಕೈಟ್ ದೆತೊಂಡ್ರೆ ಬಲ್ಲಿಗೆ ದಾಯಿ ಕೇನ್ನಗ ಬಲತ ಕೈಟ್ ವರುಣ ದೇವೆರ್ ಉಪ್ಪುವೆರ್ಗೆ, ಬಲತ ಕೈಟ್ ಅಗ್ನಿ ದೇವೆರ್ ಉಪ್ಪುವೆರ್, ಎಡತ ಕೈಟ್ ವರುಣ ದೇವೆರ್ ಉಪ್ಪುವೆರ್ಗೆ. ಅಗ್ನಿಗ್ ನಮ್ಮ ವರುಣ ದೇವೆರ್ ಪನ್ನಗ ನೀರನ್ನು ಮುಟ್ಟಾಣ ದಾದಾಪುಂಡು ತೊಕ್ಕುಂಡು. ಅತೆ ಅತೆ ನಂಗ್ ನಮ್ಮ ಅಗ್ನಿ ಪಂಡ ಈ ಈ ಜಾಗಡ್ ಅಗ್ನಿ ಉಂಡು ದಾಯೆ ಕೇನ್ನಗ ಇಡೀ ನಮ್ಮ ದೇಹಡ್ ಪಾಪ ಕೆಲಸ ಮಲ್ತನಂದಾಂಡ ಅವು ಮಾತ ಮೂಲು ಈ ಜಾಗಡ್ ಒಟ್ಟಾದ್ ಉಪ್ಪುಂಡುಗೆ ಪಾಪ ಕೆಲಸ ಮಲ್ತನ. ಐಕೆ ದಾನ ಕೊರ್ಪುಣಿ ಒಯ್ಟ್ ಎಡತ ಕೈಟ್ ಕೊರ್ಪಣ ಬಲತ ಕೈಟ್ ದಾನ ಅನ್ನು ಕೊರ್ಪುಣಿ. ಆರತಿ ದೇತೊನಣಿ ಬಲತ ಕೈಟ್ ದಾಯೆ ಕೇನ್ನಗ ಆ ದೇವರಿಗೆ ಆರತಿ ಮಲ್ತಿನ ಆರತಿರ್ದಾವರ ನಮ ಅವೇನು ಪ್ರಸಾದ ಅಂದು ಸ್ವೀಕಾರ ಮಲ್ತಂಡ ಈ ಜಾಗಡುಪ್ಪುನಂಚಿನ ಅಗ್ನಿ ಅವು ಕಮ್ಮಿ ಆದ ದೇವರನ ಪ್ರಸಾದ ಈ ಜಾಗಡುಪ್ಪುಂಡು ಪಣ್ಮ ಉದ್ದೇಶವಾದ ನಮ್ಮ ಬಲತ ಕೈಟ್ ಮಾತ್ರ ದೇತನೋಡು, ಎಡತ ಕೈಟ್ ರಡ್ಡು ಒಟ್ಟಿಗೆ ಮಲ್ತು ದೇತನೋಣ ಕ್ರಮ ಇಜ್ಜಿ. ನಿನ್ನ ಮಾತ ನಮ್ಮ ಪಂಡು ಕೊರ್ದು ಇಲ್ಲಲು ದುಂಬುಡು ಕಾಜಿ ಪಾಡುನ ಇತ್ತನು, ಇತ್ತ ಕಾಜಿ ಇಜ್ಜಿ ದಾಯೆ ಕಾಜಿ ಪಾಡುನ ಅಂಚಿನ ಕ್ರಮ ಇತ್ತನು ದಾಯೆ. ದುಂಬುದ ಕಾಲಡು ಈ ನಮ್ಮ ಕೊಜಪ್ಪು ದಿಕ್ಕೊನ ಕ್ರಮ ಇತ್ತನು ಮಂಥನ ಅಂದ್. ಮಂಥನ ಮಲ್ಪುನಗ ದೇವರನ ದೇವಸ್ಥಾನಡು ಆಗಮಾರ್ತಂತು ದೇವಾನ ಪಂಡದು ದೇವರನ ಪೂಜೆ ಶುರು ಮಲ್ಪುನಗ ನಮ್ಮ they ಮಣಿ ಪಂದಾದು ಗಂಟಾಮಣಿ ಪಂದಾದು ರಾಕ್ಷಸೇರ್ನ ನಿಕುಲು ಮಾತ ದೂರ ಪೋಲೆ ದೇವರನ ಪೂಜೆ ಮಲ್ತೊಂದುಲ್ಲ ಪಂಡದು ನಮ್ಮ ಪೂಜೆನ ಶುರು ಮಲ್ಪ. ಇಲ್ಲಲ್ ನೆಕ್ಕದಾದ ಪರಿಹಾರ ಇಲ್ಲಲ ನಂಕದಾಲ ಪೂಜೆ ಇಚ್ಚಿಂಚಿನ ಅಜ್ಜಿ ನಮ್ಮನೆ ರಾಜ್ಯ ಪೊಂಜಾವಲನೇ ರಾಜ್ಯ ಕಾಂಡೇರ್ದು ಬಯ್ಯಮುಟ ಅಪಗ ದೇವತಲೇ ಬೋಡು ರಾಕ್ಷಸೇರು ನಮ್ಮ ಇಲ್ಲಡೆ ಬರ್ರೆ ಬಲ್ಲಿ ದಾದನೆಕ್ಕ ಪರಿಹಾರ ಕೆನ್ನಗ ದುಂಬುದ ಕಾಲಡಿ ತಿನಿ ಮತನ ಕೊಜಪ್ಪುನು ಮತನ ಮಲ್ತದು ಐಟ್ ಬೆಣ್ಣೆ ದೇಪುನ ಅಂಚಿನ ಕಾಲ ಇತ್ತನು. ಅದೇ ಅಪಗ ಈ ಕಾಜಿ ಪಾಡ್ನ ದಾಂಡ ದಾನೆ ಎಂಕುಲು ಮೂಲು ಬಟನಕುಲು ಆಗಮ ತಂದು ದೇವಾನ ಪಣದು ಗಂಟಾಮಣಿ ಪಂದಾದ ರಾಕ್ಷಸೇನನ್ನು ದೂರ ಮಲ್ಪೊಲಿ. ಇಲ್ಲಲು ನಂಗೆ ದೂರ ಮಲ್ಪರ ರಾಕ್ಷಸೇನನ್ನು ದೂರ ಮಲ್ಪರ ಸಾಧ್ಯ ಸಾಧನೆ ರಡ್ಡು ಒಂಜಿ ಕಾರ್ದ ಗೆಜ್ಜೆ ಒಂಜಿ ಕೈಕ ಪಾಡ್ನ ಕಾಜಿ ಒಂದು ರಡ್ಡುಲ ಇಜ್ಜಿತ್ತೆ. ಅವಾಗ ಇಂದು ಮಾತ ಮೂಲ ಎಂಕ್ಲು ಬಟನಗಳು ಪನ್ಪನ ವಿಷಯ ಅತ್ತು. ನಮ್ಮ ನಮ್ಮ ಇಲ್ಲಲು ನಮ್ಮ ಜೋಕುಲಿಗೆ ನಮ ಪಂಡು ಕೊರ್ದು ಪಾಡುಜಿ ಪಂಡು ದಾಂಡ ಹಠಟ್ ವನಸು ಪಾಡುಜಿ ಈ ಕಾಜಿ ಪಾಡಿಜಿ ಅಂದ ನನಗೆ ನೀ ಮನಸ್ಸಿಜ್ಜಿ ಪನ್ಪನ ಜೋರು ಮಲ್ತದು ಅಕ್ಲೆಗೆ ನಮ ಈ ಸತ್ಕರ್ಮలను ಮಲ್ಪಾವಡೆ ಕಕ್ಕನ ಕೈಟ್. ಅಂಚ ವಿಶೇಷವಾದ ದೇವೆರಡ ನಮ್ಮ ಪ್ರಾರ್ಥನೆ ಮಲ್ಪಣಿ ದಯಪನ್ನಗ ದ್ರೌಪದಿ ಅಕ್ಲೆಗ್ ಪಾಂಡವೇರಿಗೆ ಮಾತ ವನವಾಸಗ ಪೋಡು ಉಂದಾಂಡು ಕೃಷ್ಣದೇವರಿನ ಕಡಪಡುವೇರಿಗೆ ಎಂಚಿನ ಒಂಜಿ ಪೋದು ಪಾತಿರ್ದು ಬಲ ಒಂಜಿ ಮಧ್ಯವರ್ತಿ ಇಲಾಖೆ ನಮ್ಮ ಎಂಚಿನ ಇತ್ತೆ ಬ್ರೋಕರ್ ಅಂದು ಪನ್ಪ ಪಾಂಡವೇರು ಮಾತ ಕೃಷ್ಣದೇವರಿನ ಬ್ರೋಕರ್ ಮಲ್ತ ಪಾಡಿಯರು. ಸೊ ಪೋದು ಧರ್ಮ ದುರ್ಯೋಧನನ ಪೋದು ಪಾತಿರ್ದು ಬಲೆ ಪಣದು ಧರ್ಮರಾಜ ಸಹಿತವಾದ ಮಾತಿರ್ಲ ಕೃಷ್ಣದೇವರಿನ ಕಡಪುಡಿಯರು. ಕೃಷ್ಣದೇವರು ಪೋಯರು ಒಡೆಗೆ ದುರ್ಯೋಧನಡೆ ಪೋದು ಪೋದು ಪನ್ಪೆರಿಗೆ ನಿನ್ನ ಇಡೀ ರಾಜ್ಯಭಾರ ಬೊಡ್ಚಿ ಎಂಕ್ಲೆಗ್ ಒಂಜಿ 5 ಗ್ರಾಮ ಕೊರ್ನ ಯಾರು 5 ಜನ ಪಾಂಡವೇರಿಗೆ 5 ಗ್ರಾಮ ಕೊರ್ಲ ಯಾರು ಎಂಕು ಅಕ್ಲು ನೆಮ್ಮದಿ ಉಪ್ಪೇರಿಗೆ ಪನ್ನಗ ದುರ್ಯೋಧನೆ ಜೋರು ಅಹಂಕಾರ ಪಾತೆರಡು ಪನ್ಪಿಗೆ ದೇವರೇ ಬೈದೇರು ಭಾವನೆಡು ಇಜ್ಜಂದೆ ಅಹಂಕಾರದ ಪಾತೆರ ಎಂಚಿನ ಒಂಜಿ ಸೂಜಿ ಮುನೆತಾತಲ ಜಾಗ ಕೊರ್ಪುಜಿ ದಾದ ಮಲ್ಪೆರಾಪನ ಮಲ್ತೋನು ಪಣದು ಕೃಷ್ಣದೇವರಿಗೆ ಅಹಂಕಾರದ ಪಾತೆರ ಪಾತೆರ್ದು ದುರ್ಯೋಧನೆ ಕಡಪುಡಿ. ಕೃಷ್ಣದೇವರ ದಾದಾಪುಂಡು ತೂಕ ಪಣದು ಅಂಚನೆ ನಾಟಕ ಮಲ್ಪೇರು. ಧರ್ಮರಾಜೆ ಪಾಂಡವೇರ ಮಾತ ಕೊಲ್ಲುದುಪ್ಪೇರು ದ್ರೌಪದಿಲ ಉಲೆ ಉಪ್ಪಲು ಬತ್ ಪನ್ಪೆರಿಗೆ ಕೃಷ್ಣದೇವರು ಇನ್ನು ಇಂಚಿಂಚ ಪಂಡೆ ದುರ್ಯೋಧನೆ ಇಕ್ಲೆಗ್ ಒಂಜಿ ಸೂಜಿ ಮೊನೆ ತಾತಲ ಜಾಗದ ದುರ್ಯೋಧನೆ ಕೊರ್ಪುಜಿ ದಾದ ಮಲ್ಪುಣಿ ಧರ್ಮರಾಜ ಬಂಡೆಗೆ ಸರಿ ಇಂಚ ನಮ್ಮ ಕಾಡಿಗೆ ಪೋಯಿ ಧರ್ಮರಾಜ ಬಂಡೆ ಅಪಗ ಪಾತೆರ್ನಾಲ್ ಒರ್ತಿ ದ್ರೌಪದಿ ಪಾಂಡವರ್ನಕುಲು ಮನೀ ಪಂದಗುಲ್ದೇರು ಧರ್ಮರಾಜ ಎಂಚಿನ ಪನ್ಪೆ ತೂಕ ಪಂಡದು ಧರ್ಮರಾಜನ ಪಾತೆರಗ್ ಕಾತೊಂದಿತ್ತೇರು ಪಾಂಡವೇರ್ನಕುಲು ಒರಿನ 4 ಜನ. ಅಂಡ ದ್ರೌಪದಿ ಅವಳು ತನ್ನ ಪಪ್ಪನ ನೆಟ್ ಸೊಂಟಡಿತ್ತಿನ ಕತ್ತಿ ದೆತ್ತದು ದೆರ್ತು ಬಂಡಲಿಗೆ ಕೃಷ್ಣ ಈ ಉಲ್ಲ ಅಂದ ಯಾನ್ ನನ್ನ ಪ್ರಾಯ ಆತನು ಪಪ್ಪಗ ಲಕ್ಕಾರ ತೀರುಜಿ ದ್ರುಪದೆ ಆಯನ ಮೆಗ್ಗಿ ನಿಕ್ಲಿನ್ ಪೊಪ್ಪಲ್ಲ ಎನ್ನ ಮೆಗ್ಗಿ ಪತ್ತೊಂದು ಯಾನು ಯುದ್ಧಕ್ಕೆ ಬಿದಾಡುವ ಪಣದು ದ್ರೌಪದಿ ಯುದ್ಧಕ್ಕೆ ಬಿದಾಡಿ ಅಲ್ಲಿಗೆ ಕೃಷ್ಣದೇವರಿಗೆ ಅಪಗಲಕ್ಕದುಂತು ಪಂಡೇರಿಗೆ ಒಂದು ಯುದ್ಧ ನನತ ಕುರುಕ್ಷೇತ್ರ ಯುದ್ಧ ಆಪುಂಡ ಒಂದು ಪಾಂಡವೇರ್ನ ಯುದ್ಧ ಅತ್ತೇ ಅತ್ತು ನಿಕ್ಕೋಸ್ಕರವಾದ ಯಾನು ಕುರುಕ್ಷೇತ್ರಡು ಧರ್ಮರ ಅಂದು ಇಂಚಿನ ಮಹಾಭಾರತ ಯುದ್ಧ ಯಾನು ಮಲ್ಪಾವೆ ಪಣದು ಕೃಷ್ಣದೇವಿರ್ ಪನ್ಪುನ ಪಾತ್ರ ನಿಕ್ಕೋಸ್ಕರವಾದ ಯಾನು ಯುದ್ಧ ಮಲ್ಪುವೇನ್ ಐತ ಅರ್ಥದಾದ ಆಂಡ್ ನಮ್ಮ ಇತ್ತೆ ನಮ್ಮ ಜೀವನಲಾತೆ ಉಂಡು ನಮ್ಮ ಇಲ್ಲಲು ಅಂಚತ್ತಿಯ ಇಂಚ ಪಿಕ್ಚರ್ ಪೋಯ್ಯ ಅವು ಮಲ್ಪುಗಯ ಅಂದು ಮಲ್ಪುಗಯ ಮಂದ ಮಾತೊಲುಪ್ಪ ಆಂಡ ನಮ್ಮ ಇಲ್ಲಲು ನಂಕ್ ನಮ್ಮ ಸಂಪ್ರದಾಯ ವರಿಯೋಡು ಆಂಡ ಒಂಜೊಂಜಿ ದ್ರೌಪದಿ ನಮ್ಮ ಇಲ್ಲಲು ಬೋಡು ದ್ರೌಪದಿ ಮನ್ನಗ ಆ ಕತ್ತಿ ಬತ್ತದು ಮಲ್ಪನ ಇಜ್ಜೆ ಏ ಬೇ ಪಿದಾಯದಕ್ಲೆಗತ್ತು ನಮ್ಮ ಇಲ್ಲಲೆ ಸತ್ಕರ್ಮ ಮಲ್ಪನಗ ಇಜ್ಜಡ ವನಸ್ ಬಾಡುಜಿ ವನಸ್ ಬಾಡುಜಿ ದೇವರಿಗೆ ಅಡ್ಡ ಬೋರೋಡು ಇಜ್ಜಡ ವನಸಿಜ್ಜಿ ನಿಕ್ ಪನ್ಪನಾಡೆ ಬತ್ತಂಡ ನಮ್ಮ ಹಿಂದೂ ಸಂಸ್ಕೃತಿ ಒರಿಯುನು ಆ ಉದ್ದೇಶವಾದ ನಮ್ಮ ಆ ಶಿಶು ಮಂದಿರದಕಲು ನಮ್ಮ ದೇವಸ್ಥಾನದ ವತಿರ್ದು ಮಾತೆರ್ಲ ಸೇರೊಂದು ದೇವರನ್ನ ಅನುಗ್ರಹ ಪಾತ್ರ ಆವಡು ಮಾತಡ ದೇವರ ಅನುಗ್ರಹ ತಿಕ್ಕೊಡು ಪನ್ಪುನ ಉದ್ದೇಶವಾದ ಬಿಂಬದ ರೂಪಡೆ ಉಲ್ ನಮ್ಮ ಕಲಶನ ಆರಾಧನೆ ಮಲ್ತದ ಉಂದು ನಮ್ಮ ವಿಶೇಷ ಇನ್ನಿತ ಇದು ವರ್ಷ ಇತ್ತುಜಿ ನಮ್ಮ ದೇವ ನಮ್ಮ ಶಿಶು ಮಂದಿರದಕ್ಕಲು ನಮ್ಮ 10 ಜನ ಸೇರ್ದು ಮಲ್ತೊಂದಿತ್ತ ಆಂಡ ಇನ್ನು ದೇವರನ್ನೇ ಕಾಸು ಇಡೀಗ ಬೋರಡು ಪಣ್ಣು ನಾಂಡ ಎಕಡೆ ಪನ್ಲಕ್ಕನೆ ನಮ್ಮ ವಲಾಯದ ಬಿಂಬದ ದೇವರೇ ಬತ್ತದ ಮೂರು ಕಲಶದ ಕುಳ್ಳುದೇರು ಇಂದು ನಮ್ಮ ಮಲ್ಲೊಂದು ನಮ್ಮ ಯೋಗ ಅಂದರೆ ದಾವರ ಮಲ್ತರಿಂಜಿನ ಸತ್ಕರ್ಮ ಅವು ಗ್ರಾಮ ರಾಷ್ಟ್ರ ಗೆಡ್ಡೆ ಆವಡು ಅವು ಅತ್ತಂದೆ ನಂಗೆ ಪೇಜಾರ ಸ್ವಾಮೀಜಿ ಪನೊಂದು ಪೇರು ನಮ್ಮ ರಡ್ಡು ನಮ್ಮ ಸಂಸ್ಕೃತಿ ಒರಿಯರ ಅಂಡ ರಡ್ಡು ಆವಡಿಗೆ ಒಂಜಿ ದೇಶ ಸೇವೆ ಒಂಜಿ ಗೋ ಸೇವೆ ಗೋ ಸೇವೆ ಪಣ್ಣಗ ಓಲೋಲು ಗೋ ಇಂಜಿನ ಗೋಶಾಲೆ ಪಣ್ಣದ ಕಟ್ಟದತ್ತು ನಮ್ಮ ಇಲ್ಲಲು ದಯ ಪಣ್ಣಗ ಒಂಜಿ ಪುಚ್ಚೆ ಇಲ್ಲಲು ಪೇರು ಪರ್ಂದ ಕಣ್ಣು ಮುಚ್ಚಿದ ಪರ್ಪಣವು ಆಯ್ತು ಅರ್ಥ ದಾದ ಏನನ್ನ ಮಾತ ಮಕ್ಕಳು ತಾಂಕದೇರಿ ಮಕ್ಕಳು ಏನನ್ನ ಮಾತ ಗೂಡು ಪನ್ನಗ ಎನ್ನ ಬಂಧನ ಮಲ್ತು ದೀತೇರು ನಮ್ಮ ನಾಯಿಲ ಪುಚ್ಚೆಲ ತಾಂಕಂಡ ಈ ಆಹಾರ ತಿನ್ನಾಗ ನಂಗೆ ಶಾಪ ಕೊರ್ಪುಂಡಿಗೆ ನಾಯಿಲ ಪುಚ್ಚೆಲ ಎಂಚಿನ ಎನ್ನ ಮಾತ ಮಕ್ಕಳು ಬಂಧನದ ದೀದಿ ಎಂಕು ನುಪ್ಪು ಪಾಡ್ದೆ ನನ್ನ ತಾಂಕೊಂದುಳ್ಳೇರಿ ಮುಗ ಹಾಲಾದೇ ಪೋಡು ಪಣದು ಪುಚ್ಚೆಲ ನಾಯಿಲ ಶಾಪ ದೀಪುಂಡಿಗೆ ಆಂಡ ಪೆತ್ತ ಅಂಚತ್ತು ಪೆತ್ತ ನಿಕುಲ್ ದಾದ ಪಾಡ್ಲೆ ದಾದ ಐಕ್ ನೆರ್ಲೆ ಪೆಟ್ಟು ಪಾಡ್ಲೆ ಅವು ನಮ್ಮನ್ನು ಪ್ರೀತಿ ಮಲ್ಕೊಂಡು ನೆಕ್ ಪುಚ್ಚೆಗೆ ನಾಯಿಗಳ ಪೆತ್ತಗಳ ವ್ಯತ್ಯಾಸ ಅಪಗ ಆ ಶುದ್ಧವಾಯಿನ ಮನಸ್ಸುಡು ನಂಗೆ ಪೇರು ಕೊನ್ನಂಚಿನ ಪೆತ್ತದ ಪೇರು ನಮ ಪರ್ದು ನಮ ಐಕ ದ್ರೋಹ ಮಲ್ತನ ಅಮ್ಮ ಆಯಿನಾಲು ಆಜಿ ತಿಂಗಳು ಪೇರು ಕೊರುವಲ್ಲ ಐದು ಬೊಕ್ಕ ಇಡೀ ನಮ್ಮ ಜೀವಮಾನ ಪೇರು ಕೊರ್ಪಣವು ಗೋಮಾತೆ ಅವೆನ್ ನಮ್ಮ ಮನಸ್ಸಿಗೆ ಬುಡ್ದು ಮನಸ್ಸಿಗೆ ಅವಿನ ತ್ಯಾಗ ಮಲ್ತುಕೊಳ್ಳುಂದಾಂಡ ನಮ್ಮಾತ ಕೃತಜ್ಞರು ಬೇತೇರ್ಲಜ್ಜಿ ಅಪಗ ಆ ಗೋ ಸೇವೆ ನಮ್ಮ ಎನ್ನುವ ನಮ್ಮ ಅವಳು ಗೋ ಮಲ್ಪೇರು ಗೋಶಾಲೆಡ್ ಮಲ್ಪೇರು ಅವಳು ಮಲ್ಪೇರು ಅಕ್ಲೆಗೆ ದಾನ ಮಲ್ಪೇರೆ ದೇವಸ್ಥಾನದ ಅಕ್ಲೆಗೆ ದಾನ ನಮ್ಮ ಏತ ಮಲ್ಪುವ ನಮ್ಮ ಇಲ್ಲಲ್ಲ ನಮ್ಮ ಏತ ಮಲ್ಪುವ ಕ ಸರಿ ನಮ್ಮ ಮುಟ್ಟದಲ್ಲಿ ಪೆತ್ತ ಉಂಡು ಐಕ್ ದಾದಾನ ಒಂತೆ ಪುಂಡಿಗ ಪಜಿರಿಗ ಕಾಸು ಕೊನ್ನೊಂದಾಂಡ ಅವು ಮಲ್ಲ ಸೇವೆ ಆಪುಂಡು ಬೊಕ್ಕೊಂಜಿ ನಮ್ಮ ದೇಶ ಸೇವೆ ದೇಶ ಸೇವೆ ನಂಗೆ ಮಲ್ಪೆರ ಸಾಧ್ಯ ಇಜ್ಜಿ ಅದೇ ನಮ್ಮ ಪೋದವಳು ಹಿಮಾಲಯಡ್ ಅದು ನಾನು ಕಾರ್ಗಿಲ್ ಉಂತಾರ ಆಪುಂಡ ಆಪುಜಿ ಆಂಡ ಅವು ಎಂಚ ಮಲ್ಪೊಲಿ ದೇಶ ಸೇವೆ ಎಂಚ ಮಲ್ಪೊಲಿ ಕೆನ್ನಗ ನಮ್ಮ ಹಿಂದುತ್ವ ಒರಿಪುನ ಮುಖಾಂತರವಾದ ದೇಶ ಸೇವೆ ನಂಗೆ ಅವಳು ಪೋದು ಬಿಡಿ ಬತ್ತದ ಉಂತರ ಸಾಧ್ಯ ಇಜ್ಜಿ ಅಪಗ ನಮ್ಮ ದೇಶ ಸೇವೆ ನಮ್ಮ ಮೂಲ ಎಂಚ ಮಲ್ಪೊಲಿ ನಮ್ಮ ಹಿಂದುತ್ವ ಒರಿಪುನ ಮುಖಾಂತರವಾದ ಬೇತೆ ಸಾದಿಯೇ ಇಜ್ಜಿ ಆನೆರ್ದಾವರ ನಮ್ಮ ದೇವರ ಪ್ರಾರ್ಥನೆ ಮಲ್ಪುಣಿ ಇನಿ ಮಲ್ತನಂಜಿನ ಸತ್ಕರ್ಮ ಅವು ದೇವರನ್ನ ಚಿತ್ತಗ ಬರಡು ನಾಂಡ ಯಾನ್ ಈತ ಪನ್ನೇಟು ಒಂಜಾನ್ಲ ನಿಕುಲು ಅನುಕರಣ ಮಲ್ತರ್ಡ ಅವು ಇನಿ ಮಲ್ತನ ಪೂಜೆಗೆ ಸಾರ್ಥಕತೆ ಆನೆರ್ದಾವರ ದಿನಾಲ ದೇವರಿಗೆ ಕಾಂಡೆ ಬಯ್ಯಡು ದೀಪ ದೀನಾಗ ದೇವರನ್ನ ನಾಮಸ್ಮರಣೆ ನಡಪೊಡು ಬಯ್ಯದ ಬೊರ್ತುಡು ಏರಿಗೆ ಭಜನೆ ಗೊತ್ತಿಜ್ಜ ಭಜನೆ ಕಲ್ತದು ಭಜನೆ ಮಲ್ಪೊಡು ಅವಿನ ರಾಗ ಬೋಡು ತಾಳ ಬೋಡು ಅಂದು ಯಾನ್ ಪನೆ ದೇವರನ್ನ ಭಕ್ತಿ ಪ್ರಧಾನವಾದ ಒಂಜಿ ಭಜನೆ ಅಂಡಲ ನಮ್ಮ ಇಲ್ಲಲ್ಲಿ ನಡಪೊಡು ಗೋ ಸೇವೆ ನಡಪೊಡು ತಿಂಗಳು ಗೊರಾಂಡಲ ನಮ್ಮ ದೇವಸ್ಥಾನಕ್ಕೆ ಬರ್ತದೆ ದೇವರಡ ಯಾನ ಬೈದೆ ಪಂಡದ ಅಟೆಂಡೆನ್ಸ್ ಪಾಡೋಡು ಈತ ಮಲ್ತಾರಡ ನಮ್ಮ ಜೀವನ ಸಾರ್ಥಕದ ಆಪುಂಡು ಅನ್ನೆಡ್ದಾವರ ಮಲ್ತನಂಜಿನ ಸತ್ಕರ್ಮದ ಫಲವಾದ ನಲ್ಲಾತು ದೇವರ ಮಾತೆರೆಲ ಎಡ್ಡೆ ಮಲ್ಪನ ಮುಖಾಂತರವಾದ ವರಲಕ್ಷ್ಮೀ ಪೂಜೆ ವರ ಪನ್ನಗ ರಡ್ಡರ್ಥ ಒಂಜಿ ನಾರಾಯಣ ದೇವರಿಗೆ ವರ ಅಂದ್ ಪುದಾರು ವರ ಪನ್ನಗ ನನೊಂಜಿ ನಂಗೆ ದೇವರಿ ಎಡ್ಡೆ ಮಲ್ಪುನೇಕ್ ಅನುಗ್ರಹ ಮಲ್ಪುನೇಕ್ ವರಲಕ್ಷ್ಮಿ ಅನುಗ್ರಹ ಮಲ್ಪುನ ದೇವರು ಅಂದ್ ಐತ ಅರ್ಥ ದಾವರ ಮಲ್ತನಂಜಿನ ಸತ್ಕರ್ಮದ ಫಲವಾದ ಲಕ್ಷ್ಮೀನಾರಾಯಣ ದೇವರು ನಮ್ಮ ನಮ್ಮ ಇಲ್ಲಲು ಪ್ರತ್ಯೇಕವಾದ ಇತ್ತೊಂದು ಮಾತೆರೆಲ ಎಡ್ಡೆ ಆಪನಂಚಿನ ಯೋಗನ ಭಾಗ್ಯನು ಈ ಶ್ರಾವಣ ಮಾಸದ ರಡ್ನೇ ಪರ್ಬ ಅದೇ ನನ್ನ ಮಾತ ಪರ್ಬಲು ಶುರು ಆಪುಂಡು ಸುರೂತ ಪರ್ಬ ನಾಗರ ಪಂಚಮಿ ರಡ್ನೇ ಪರ್ಬ ವರಲಕ್ಷ್ಮೀ ಪೂಜೆ ನಮ್ಮ ಆಚರಣೆ ಮಲ್ತದ ನನ್ನತ ಒಂಜಿ ವರ್ಷ ಪೊರ್ಲುಡು ಜೀವನ ಮಲ್ಪನ ಯೋಗನ ಭಾಗ್ಯನ ಅನುಗ್ರಹ ಮಲ್ತದ ಏರೆಗ್ಲ ನನ್ನತ್ತ ಬೊಕ್ಕ ಕೊರೋನಾ ಉಂಡುಗೆ ನಂಗೆ ತೊಂದರೆ ಉಂಡುಗೆ ಪನ್ಪನ ಪಾತ್ರೆ ನಮ್ಮ ಬಾಯಿಡ್ ಬರಂದೆ ಮಾತೆರೆಲ ಎಡ್ಡೆ ಆಪನ ಯೋಗನ ಭಾಗ್ಯನ ಆ ಲಕ್ಷ್ಮೀನಾರಾಯಣ ದೇವರ ಅನುಗ್ರಹ ಮಲ್ಪಡು ಪಣದು ದೇವರ ಪ್ರಾರ್ಥನೆ ಮಲ್ಪುಂದು ಕಥೆನ ಕೃಷ್ಣಾರ್ಪಣಮಸ್ತು. ದೇವತಾಭ್ಯೋ ನಮಃ. ಓಂ ಹಿರಣ್ಯವರ್ಣಾಂ ಹರಣೀಂ ಸುವರ್ಣರಜತಶ್ರಯಾಂ ಚಂದ್ರಾಂ ಹಿರಣ್ಮಯೀಂ ಲಕ್ಷ್ಮೀಂ ಜಾತವೇದೋ ಮ ಆವಹ ತಾಂ ಮ ಆವಹ ಜಾತವೇದೋ ಲಕ್ಷ್ಮೀಮನಪಗಾಮಿನೀಂ ಯಸ್ಯಾಂ ಹಿರಣ್ಯಂ ವಿಂದೇಯಂ ಗಾಮಶ್ವಂ ಪುರುಷಾನಹಂ ಅಶ್ವವೋ ವಾಮೃತಮದ್ಯಾಮಸ್ತಿನಾದ ಪ್ರಬೋಧಿನೀಂ ಶ್ರಿಯಂ ದೇವೀಮುಪಹ್ವಯೇ ಶ್ರೀಮಾ ದೇವೀ ಜುಷತಾ ಕಾಂಸೋಸ್ಮಿದಾಂ ಹಿರಣ್ಯಪ್ರಾಕಾರಾಮಾದ್ರಾಂಜಲಂತೀಂ ತೃಪ್ತಾಂ ತರ್ಪಯಂತೀಂ ಪದ್ಮೇ ಸ್ಥಿತಾಂ ಪದ್ಮವರ್ಣಾಂ ತಾಮಿಹೋಪಹ್ವಯೇ ಶ್ರಿಯಂ ಚಂದ್ರಾಂ ಪ್ರಭಾಸಾಂ ಯಶಸಾ ಜ್ವಲಂತೀಂ ಶ್ರಿಯಂ ದೇವೀಂ ವಿಭುಕ್ತಾಮುದಾರಾಂ ತಾಂ ಪದ್ಮಿನೀಮೀಂ ಶರಣಮಹಂ ಪ್ರಪದ್ಯೆ ಲಕ್ಷ್ಮೀಂ ಮೇ ನಶ್ಯತಾಂ ತ್ವಾಂ ಪ್ರಣೇ. ಆದಿತ್ಯವರ್ಣೇ ತಪಸೋದಿಜಾತೋ ವನಸ್ಪತಿಸ್ತವ ವೃಕ್ಷೋತ ಬಿಲ್ವಃ ತಸ್ಯ ಬಲಾನಿ ತಪಸಾ ನದಂದು ಮಾಯಾಂಧರಾಯಾಶ್ಚ ಬಾಹ್ಯ ಅಲಕ್ಷ್ಮೀಃ ಉಪೇತು ಮಾಂ ದೇವ ಜನಃ ಕೀರ್ತಿಶ್ಚ ಮಣಿನಾ ಸಹ ಪ್ರಾದುರ್ಭೂತೋऽಸ್ಮಿ ರಾಷ್ಟ್ರೇऽಸ್ಮಿನ್ ಕೀರ್ತಿಮದ್ಯಂ ದದಾತು ಮೇ. ಕ್ಷುತ್ಪಿಪಾಸಾಮಲಾಂ ಜ್ಯೇಷ್ಠಾಮಲಕ್ಷ್ಮೀ ನಾಶಯಾಮ್ಯಹಂ ಅಭೂತಿಮಸವಿದ್ಧಿಂ ಚ ಸರ್ವಾನ್ ನಿರ್ನುದ ಮೇ ಗ್ರಹಾತ್ ಗಂಧದ್ವಾರಾಂ ದುರಾದರ್ಶಾನ್ ನಿತ್ಯಪುಷ್ಟಾಂ ಕರೀಷಿಣೀಂ ಈಶ್ವರೀಂ ಸರ್ವಭೂತಾನಾಂ ತಾಮಿಹೋ ವಹ್ವಯೇ ಶ್ರಿಯಂ ಮನಸಃ ಕಾಮಮಾಕೋತಿಂ ವಾಚಃ ಸತ್ಯಮಶೀಮಹಿ ಪಶೂನಾಂ ರೂಪಮನ್ನಸ್ಯ ಮಯಿ ಶ್ರೇಷ್ಠಯತಾಂ ಯಶಃ ಕರ್ದಮೇನ ಪ್ರಜಾಭೂತಾ ಮಯಿ ಸಂಭವ ಕರ್ದಮ ಶ್ರಿಯಂ ವಾಸಯ ಮೇ ಕುಲೆ ಮಾತರಂ ಪದ್ಮಮಾಲಿನೀಂ ಆಪಸ್ತಜಂದು ಸಿಗ್ಧಾನಿ ಜಿಕ್ಲೀದವ ಸಮೇ ಗೃಹೇ ನಿಜದೇವೀಂ ಮಾತರಂ ಶ್ರಿಯಂ ವಾಸಯ ಮೇ ಕುಲೆ. ಆರ್ದ್ರಾಂ ಪುಷ್ಕರಣೀಂ ಪುಷ್ಟಿಂ ಸುವರ್ಣಾಂ ಹೇಮಮಾಲಿನೀಂ ಸೂರ್ಯಾಂ ಹಿರಣ್ಮಯೀಂ ಲಕ್ಷ್ಮೀಂ ಜಾತವೇದೋ ಮ ಆವಹ ಆರ್ದ್ರಾಯಃ ಕರಣೀಮಿಷ್ಟಿಂ ಪಿಂಗಲಾಂ ಪದ್ಮಮಾಲಿನೀಂ ಚಂದ್ರಾಂ ಹಿರಣ್ಮಯೀಂ ಲಕ್ಷ್ಮೀಂ ಜಾತವೇದೋ ಮ ಆವಹ ತಾಂ ಮ ಆವಹ ಜಾತವೇದೋ ಲಕ್ಷ್ಮೀಮನಪಗಾಮಿನೀಂ ಯಸ್ಯಾಂ ಹಿರಣ್ಯಂ ಪ್ರಬೋತಂಗಾವೋ दास्योऽश्वान्देयं ಪುರುಷಾನಹಂ ಯಶ್ರುತಿಃ ಪಯತೋ ಭೂತ್ವಾ ಜುಹುಯಾದಾಜ್ಯಮನ್ಮಹಂ ಶ್ರಿಯಃ ಪಂಚತತಃಕಂಜ ಶ್ರೀಕಾಮಃ ಸತತಂ ಜಪೇತ್. ಅಶ್ವದಾಯಿ ಗೋದಾಯಿ ಧನದಾಯಿ ಮಹಾಧನೆ ಧನಂ ಮೇ ಜುಷತಾಂ ದೇವಿ ಸರ್ವಕಾಮಾಶ್ಚ ದೇಹಿ ಮೇ. ಯಾ ಸಾ ಪದ್ಮಾಸನಸ್ತಾ ವಿಪುಲಕಟಿತಟೇ ಪದ್ಮಪತ್ರಾಯತಾಕ್ಷಿ ಗಂಭೀರಾವರ್ತನಾಭಿಸ್ತನಭರಣಮಿತ ಶುಭ್ರವಸ್ತೋತ್ತರೀಯ ಲಕ್ಷ್ಮೀ ದಿವ್ಯೇ ಗಜೇಂದ್ರೇ ಮಣಿಗಣಗಜತೆ ಸ್ನಾಪಿತಾ ಹೇಮಕುಂಭೈಃ ನಿತ್ಯಂ ಸಾ ಪದ್ಮಹಸ್ತಾ ಮಮ ವತು ಸುಗೃಹೇ ಸರ್ವಮಾಂಗಲ್ಯಯುಕ್ತ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಆವಾಹಿತ ದೇವತಾಭ್ಯೋ ನಾರಾಯಣನೇ ನಾರಾಯಣನೇ ಆವಾಹಿತ ದೇವತಾಭ್ಯೋ ನಮಃ. ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಅವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಆಸನಂ ಸಮರ್ಪಯಾಮಿ ಸ್ವಾಗತಂ ಸಮರ್ಪಯಾಮಿ ಪಾದಾರವಿಂದಯೋಃ ಪಾದ್ಯಂ ಹಸ್ತಯೋಃ ಅರ್ಘ್ಯಂ ಸಮರ್ಪಯಾಮಿ ಆಚಮನಂ ಸಮರ್ಪಯಾಮಿ ಮದವರ್ಕಂ ಸಮರ್ಪಯಾಮಿ ಸ್ನಾನಂ ಸಮರ್ಪಯಾಮಿ ವಸ್ತ್ರಯಜ್ಞಂ ಸಮರ್ಪಯಾಮಿ ಉಪವೀತಂ ಆಭರಣಂ ಗಂಧಾಕ್ಷರ ಪುಷ್ಪಾಣಿ ಸಮರ್ಪಯಾಮಿ ಧೂಪಮಾಗ್ರಾಪಯಾಮಿ ವನಸ್ಪತ್ಪನ್ನೋ ಗಂಧಾಢ್ಯೋ ಧೂಪೋತ್ತಮಃ ಆಗ್ರೇಯ ಸರ್ವದೇವಾನಾಂ ಧೂಪೋಯಂ ವಿದೇಕ್ಷರ ಜ್ಯೋತಿಶ್ಶುಕ್ಲಶ್ಚ ದೇವಶ್ಚ ದೇವಾನಾಂ ಸತತಂ ಪ್ರಿಯಃ ಪ್ರಭಾಕರೋ ಮಹಾತೇಜಾಃ ದೀಪೋಯಂ ಪ್ರದೇಕ್ಷತಾಂ ವರಲಕ್ಷ್ಮೀ ಮಹಾಲಕ್ಷ್ಮೀ ನಮಃ. ಧೂಪಮಾಗ್ರಾಪಯಾಮಿ ದೀಪಂ ದರ್ಶಯಾಮಿ ಸ್ಥಾಪಿತ ನಾಳಿಕೇರಖಂಡಕದಲೀಫಲ ತ್ರಿಪುಕಫಲ ಕಾಶ್ಮೀರಫಲಸಹಿತ ದಾಳಿಮೀಫಲ ಮಹಾನೈವೇದ್ಯಂ ಸಮರ್ಪಯಾಮಿ ಬೆತ್ತು ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಪ್ರಾಣಾಯ ಸ್ವಾಹ ಅಪಾನಾಯ ಸ್ವಾಹ ಯಾನಾಯ ಸ್ವಾಹ ಉದಾನಾಯ ಸ್ವಾಹ ಸಮಾನಾಯ ಸ್ವಾಹ ವರಲಕ್ಷ್ಮೀ ನಮಃ ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಅಕ್ಷಯಂ ಕರ್ಮ ಯಸ್ಮಿನ್ ಪರೇ ಸ್ಮರ್ಪಿತಂ ಪ್ರಕ್ಷಯಂ ಯಾತಿ ದುಃಖಾನಿ ಯನ್ನಾಮತಃ ಅಕ್ಷರೋ ಯೋಜರಃ ಸರ್ವದೇವಾಮೃತಃ ಕುಕ್ಷಿಗಂ ಯಸ್ಯ ವಿಶ್ವಂ ಸದಾ ಜಾಧಿಕಂ ಪ್ರೀಣಯಾಮೋ ವಾಸುದೇವಂ ದೇವಲಂ ಪ್ರೀಣಯಾಮೋ ವಾಸುದೇವಂ ಅವಾಹಿತ ವರಲಕ್ಷ್ಮೀ ನಮಃ. ಮೂಲ ಪೂಜಾತ ಮೂಲ ಮಹಾಪೂಜೆಗಾನ್ ಮೂಲ ಮಹಾಪೂಜೆಗಾನ್ ಮಹಾಲಕ್ಷ್ಮೀ ನಮಃ. ವೇದೋಕ್ತ ಮಂತ್ರಪುಷ್ಪಂ ಸಮರ್ಪಯಾಮಿ. ವೇದಾಶ್ಚೋಪನಿಷದ್ಗಣಾಶ್ಚ ವೇದಾಸಾಂಗಾಪರಾಣಾನ್ವಿತ ವೇದಾಂತಾಪಿ ಮಂತ್ರತಂತ್ರತೈದಾ ತರ್ಕಾಸ್ಪದೇನಾಂ ಗಣಾಃ ಕಾವ್ಯಾಲಂಕತಿ ನೀತಿ ನಾಟಕಯುಧಾ ಶಬ್ದಾಚ್ಚ ನಾನಾವಿಧ ಶ್ರೀವಿಟ್ಟೋ ಗುಣನಾಮ ಕೀರ್ತನಪರಾಃ ಕುರುವಂತು ನೋ ಮಂಗಲಂ. ವರಲಕ್ಷ್ಮೀ ನಮಃ. ವೇದೋಕ್ತ ಮಂತ್ರಪುಷ್ಪಂ ಸಮರ್ಪಯಾಮಿ. ಮಂಗಳಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ವರಲಕ್ಷ್ಮೀ ಮಹಾಪೂಜೆದ ಪೂಜೆದ ಮಹಾಪೂಜೆಗಾಪಡು ಮಾತೆರ್ಲ ಮುಟ್ಟ ಬರಡು ಪಣದ ವಿನಂತಿ. ಗೋವಿಂದಾನಿ ಗೋವಿಂದ. ध्रुवा पृथिवी ध्रुवा सुपर्वता इमे ध्रुवं विश्वामिन्द्रध्रुवो राजा आविशामयं ध्रुवं दे राजा वरुणो ध्रुवं देवो बृहस्पतिः ध्रुवं the इन्द्रश्चाग्निश्च राशन्दा आरेदां ध्रुवं यो नः पिता जानिता यो विधाता धामा आनिवेद इंकु कोल्पना भुवानानि विश्वा यो देवानामदा एका एव तं सं बष्टं भवानायन्त्यन्या। ॐ सं ॐ मद स्वस्ति प्रजाभ्यः परिपालयन्तां न्यायेन मार्गेण महिं महिषाः गोब्राह्मणेभ्यश्चमस्तु नित्यं लोकाः समस्ताः सुखिनो भवन्तु। काले वर्षरपर्जन्यः पृथिवी शस्यशालिनी देशोऽयं क्षोभरेता सज्जनाः सन्तु निर्भयाः। अपुत्रा पुत्रः सन्त पुत्रिणः सन्त पौत्रिणः ಅಧನಾ ಸದನಾ ಸಂತು ಜೀವಂತು ಶರದಾಂ ಶತಂ. ಸರ್ವೇಪಿ ಸುಖಿನಃ ಸಂತು, ಸರ್ವೇ ಸಂತು ನಿರಾಮಯಾಃ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಮಾ ಕಶ್ಚಿತ್ ದುಃಖವಾ ಭವೇತ್. ಧರ್ಮಸ್ಯ ವಿಜಯೋ ಭೂಯಃ, ಅಧರ್ಮಸ್ಯ ಪರಾಭವಃ, ಸದ್ಭಾವಾನಾಂ ಪ್ರಾಣಪ್ರದಃ ಭೂಯಾದ್ ವಿಶ್ವಸ್ಯ ಮಂಗಲಂ. ಓಂ ಶ್ರೀ ಗುರುಭ್ಯೋ ನಮಃ. ಆಪಾದಬಲಿಪರ್ಯಂತಂ ಗುರುಣಾಮಾಕೃತಿಂ ಸ್ಮರೇತ್, ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಚ ಮನೋರಥಾಃ. ಶ್ರೀ ಗುರುಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅಗಜಾನನ ಪದ್ಮಾರ್ಕಂ ಗಜಾನನಮಹರ್ನಿಶಂ ಅನೇಕದಂತಂ ಭಕ್ತಾನಾಂ ಏಕದಂತಮುಪಾಸ್ಮಹೆ. ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ದೇಹ ಸದಾ ಸವಿತ್ರಮಂಡಲಮಧ್ಯವರ್ತಿ ನಾರಾಯಣ ಸರಸಜಾಸನ ಸನ್ನಿವಿಷ್ಟಃ ಕೈರವಾನ್ ಮಕರಕುಂಡಲವಾನ್ ಕಿರೀಟಿಹಾರಿ ಹಿರಣ್ಮಯವಪುಃ ಧೃತಶಂಖಚಕ್ರಃ. ವರಲಕ್ಷ್ಮೀನಾರಾಯಣಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ದೇವರನ್ನ ಸನ್ನಿಧಾನಡು ಪೂಜೆದ ಅಂತ್ಯಕಾಲಡು ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮಲ್ಪನಿ. ಕಲಿಯುಗಡು ದೇವೆರಡ ಭಕ್ತಿಡು ಪೂಜೆದ ಅಂತ್ಯಕಾಲಡು ಪ್ರಾರ್ಥನೆ ಮಲ್ತನಂದಾಂಡ ಐತ ಅನುಗ್ರಹ ನಂಗೆ ಬೇಗ ಕೊರ್ಪೆರಿಗೆ. ದಾಯಪನ್ನಗ ಸಮುದ್ರ ಮಥನ ಆ ಒಂದು ಪುನಿ ರಾಕ್ಷಸ ಇರ್ಲ ದೇವತೆ ಇರ್ಲ ಸೇರೊದ್ದು ವಾಸುಕಿ ನದಿ ಒಂದು ಸಮುದ್ರ ಮಥನ ಮಲ್ಪುನಿ. ನಮ್ಮ ಜೀವನಡ್ಲ ನಮ್ಮ ದೇಹಡ್ಲ ಸಮುದ್ರ ಮಥನಾಪುಣಿಗೆ ವಾಸುಕಿ ಪನ್ಪುನಾಯಿ ನಮ್ಮ ಹೊಲಾಯ್ಡು ನೆತ್ತೆರು ಸಂಚಾರ ಮಲ್ತೋ ಒಂದು ಉಪ್ಪೆ ನಾಗೆ ಪನ್ನಗ ನರಕ ಸಂಬಂಧ ಅಭಿಮಾನಿ ದೇವತೆ ನಾಗದೇವರು ಅವೇ ವಾಸುಕಿ. ಅಪಗ ರಾಕ್ಷಸರು ಏರು ನಮ್ಮಡ ಬೋಡ್ ಬೋಡ್ಚಾಂದನ ಮಾತ ಆ ಶಕ್ತಿಲು ಬೊಲ ಆಗ ಹಾಲಾವಡು ಆ ಎಡ್ಡಾಯರೆ ಬಲ್ಲಿ ಪನ್ಪಣ ಶಕ್ತಿಲು ಒಂದು ರಾಕ್ಷಸ ಗುಣ. ನನೊಂಜಿ ದೇವತಾ ಗುಣ ಉಂಡು. ನಮ್ಮ ಏರೆಗಾಂಡ ನಾಲ್ಕು ಜನಕ್ಕೆ ಎಡ್ಡೆ ಮಲ್ಪುಗ, ಒಂಜಿ ನಾಲ್ಕು ಜನಕ್ಕೆ ಅನ್ನದಾನ ಕೊರ್ಕ, ದಾದಾನ್ಲ ಸೇವೆ ಮಲ್ಪುಗ ಪನ್ಪಣ ಭಾವನೆ ನಮ್ಮ ಒಲ ಇಡ್ಲ ಉಂಡು. ಅದೇ ಉಂದು ಮಥನ ಆವೋ ಒಂದು ಪುಂಡು ನಮ್ಮ ಒಲ ಇಡ್ಲ ಸಮುದ್ರ ಮಥನ ಆವೋ ಒಂದು ಪುಂಡು. ಐಟ್ ಸುರು ಬರ್ಪುನಿ ಮಂತಾರೆ. ಮಂತಾರೆ ಮಂಡೆ ಏರ್ ಗೊತ್ತುಂಡ? ರಾಮದೇವರಿನ ಕಾಡುಗು ಕಡಪುಡ್ನಾಲು ಅಲಕ್ಷ್ಮಿ ಎಂದು ಪುದಾರ, ಲಕ್ಷ್ಮೀ ದೇವಿನ ಅಕ್ಕ. ಹಾಲು ಸುರು ಬರ್ಪಲಿಗೆ ನಮ್ಮ ಲಂಚನೆ ಸುರು ಎಡ್ಡೆ ಅವನು ತೋಜಿನ ಬಾರಿ ಕಡಿಮೆ ಆಗ ಹಾಲಾಪನ ಇಂಚಿನ ಸಾದಿ ಉಂಡು ಒಂದು ತೂಕ ಪನ್ಪುಣ ನಮ್ಮ ಹೊಲ ಇಡ್ಲ ಅವ್ವೆ ಸುರು ಮಥನ ಒಂದು ಉಪ್ಪುನಾಗ ಬರ್ಪುನಿ ಎಡ್ಡೆ ಗುಣಕುಲು ಬರ್ಪುಜಿ ಹಾಲು ಗುಣಕುಲು ನಮ್ಮ ಹೊಲ ಇಡ್ಲ ಬರ್ಪ ಮಥನ ಆ ಒಂದು ಉಪ್ಪುಂಡು ನಲ್ಲ ನಲ್ಲ ಮಥನ ಆವೊಂದು ಆವೊಂದು ಆನಗ ಲಕ್ಷ್ಮೀದೇವಿ ಬರ್ಪಲಿಗೆ. ಅದೇ ನಮ್ಮ ಜೀವನದ ಅಂಚನೆ ಭಕ್ತಿಡು ಏತ ಭಕ್ತಿ ಭಕ್ತಿ ದೇವರನ್ನ ಕಾರ್ ಪತ್ತುನಿ ಪತ್ತುನಿ ಮಾ ಮಲ್ತು ಮಲ್ತು ಮಲ್ತದು ಲಾಸ್ಟಿಗೆ ದೇವರನ್ನ ಅನುಗ್ರಹ ಎಂಚ ಲಕ್ಷ್ಮೀದೇವಿ ಬತ್ತದು ನಾರಾಯಣ ದೇವರಿಗೆ ಕೊರಲಿಗೆ ಆ ಹಾರ ಪಾಡ್ದು ಅಕ್ಲೆ ಅನುಗ್ರಹ ದೇವತೆಗಳಿಗೆಲ್ಲ ಅಮೃತ ತಿಕ್ಕೊಂಡ ನಮ್ಮ ಜೀವನದ ಅಮೃತ ಪನ್ಪಣ ತಿಕ್ಕೊಡು ಅಂಡ ಲಕ್ಷ್ಮೀದೇವಿ ಬರುಡು. ಲಕ್ಷ್ಮೀದೇವಿ ಬರುಡು ಬಣ್ಣಂಚಿನ ಸಮುದ್ರ ಮಥನ ಮಮಲ ಇಟ್ಲ ಆವಡು ಸಮುದ್ರ ಮಥನ ಅದು ಎಡ್ಡೆ ಎತ್ತಿನಂಚಿನ ಲಕ್ಷ್ಮೀ ಬರುಡು ಅಂಡ ನಮ್ಮ ದೇವರನ್ನ ಸನ್ನಿಧಾನಗ ಬತ್ತದು ಮಾತೆರೆಗಳ ಎಡ್ಡೆ ಆಪಲಕ ಆಶೀರ್ವಾದ ಮಲ್ಪಲೆ ಪಣದು ದೇವೇರಡ ನಮ್ಮ ನಟ್ಟು ಅಂಚ ಆನಂದ ಆಂಡ ನಮ್ಮ ಒಲಾಯ್ಡು ಅಮೃತ ಬತ್ತದು ನಂಗೆ ಆ ಲಕ್ಷ್ಮೀದೇವಿ ಅನುಗ್ರಹ ಮಲ್ಪಲಿಗೆ. ದಯ ಪನ್ನಗ ರಾಮದೇವಿರ ಕೇನುವೆರಿಗೆ ವೈಕುಂಠಕ ಪಿದಾಡ್ನ ಸಮಯ ಬೈದಂಡು ಏರ್ ಎನ್ನೊಟ್ಟಿಗೆ ಬರ್ಪಾರು ಯಾನ್ ಇಡೇ ಬತ್ತದು ರಾವಣನ ಸಂಹಾರ ಮಾತಲಾಂಡು ವಿಭೀಷಣಗೆ ರಾಜ್ಯಭಾರ ಕೊರ್ದಾಂಡು ಯಾನ್ ಭೂಮಿಗೆ ಬತ್ತನ ಕೆಲಸ ಮುಗಿಂಡು ಯಾನ್ ನನ್ನ ವೈಕುಂಠಕ್ಕೆ ಬಿದಾಡೊಂದುಲ್ಲೆ ಎನ್ನೊಟ್ಟಿಗೆ ಏರು ಬರ್ಪಾರು ನಮ್ಮ ಮಾತ ಒರಿದಿನಕುಲೈಟ್ ಐಟ್ ಮಾತ ಪೋಯಿನಿ ಪುಚ್ಚೆ ನಾಯಿ ಬಿಜಿನು ಎಂಚಿನ ಮಾತ ಜೀವಮಾನದ ಆ ಆ ಸಮಯಡಿತ್ತ ಮಾತ ಪಿದಾಡ್ದ ಕುಂತ್ ಕೈಕೇಯಿ ಉಪ್ಪಾಲು ಕೃಷ್ಣ ರಾಮದೇವರಿನ ಕಾಡು ಕಡಪುಡ್ನಾಲ್ ಕೈಕೇಯಿ ಆಲೆ ನಾಚಿಗೆ ಅಪ್ಪನಿಗೆ ಕೇಂದ್ರ ಮನಸ್ಸುಂಡು ಯಾನ್ಲ ಬರ್ಪೆ ಅಂದ್ ರಾಮದೇವರಿಡ ಆಂಡ ಮನಸ್ಸುಡು ಬೇಜಾರು ಯಾನ್ ರಾಮದೇವರಿನ ಕಾಡು ಕಡಪುಡ್ದು ಕೂಡ ಯಾನ್ ರಾಮದೇವರ ಎಂಚೆ ಯಾನ್ ನಿನ್ನೊಟ್ಟಿಗೆ ಬರ್ಪೆ ಅಂದ್ ಕೇನು ನೀ ಪಣದು ನಾಚಿಗೆ ದಂಗದು ಕುಲ್ಯಲ್ ರಾಮದೇವರು ನಾಡಿಯಲಿಗೆ ಚಿಕ್ಕಮ್ಮ ಓಲಾಲು ಅಂದ್ ನಾಡ್ದಾನಾಗ ಒಂಜಿ ಎಡಕ್ಕಿಡು ಉಲ್ಲಾಲು ಲೆತ್ತದು ಚಿಕ್ಕಮ್ಮ ಈ ಬರ್ಪು ಜನ ಎನ್ನೊಟ್ಟಿಗೆ ವೈಕುಂಠಗೆ ಯಾನ್ ಪಿದಾಡೊಂದುಲ್ಲೆ ಎನ್ನೊಟ್ಟಿಗೆ ಈ ಬರ್ಪು ಜನ ಅಂತ ಕೇನ್ನಾಗ ಮಾತೆಲ್ಲ ನೆರ್ರೆಸರು ಮಲ್ತೇರಿಗೆ ರಾಮದೇವರಿಗೆ. ಈತ ಮಾತ ಕಷ್ಟ ಕೊಂಡಂಚಿನ ಕೈ ಕೇಡ ಪೋದು ಬೋದು ರಾಮದೇವರು ವೈಕುಂಠಗೆ ಬಲ ಅಂತ ಬಂದದಕ್ಕೆ ಏನೊಂದುಲ್ಲ ಇರ್ತ ನೆತ್ತು ಮಿತ್ತದಾದ ಅಂತ. ಅವಾಗ ರಾಮದೇವರು ಪನ್ಪೆರಿಗೆ ಯಾನು ಕುಂತ್ ಕೈಕೇಯಿಗೋಸ್ಕರ ಕೇನುಣಿ ಅತ್ತು ಕೈಕೇಯಿ ವೈಕುಂಠಗ ಬಲ ಅಂದು ಕೈಕೇಯಿ ಭರತನಂಚಿನ ಬಾಲೆನು ಇಡೀ ನಂಗೆ ದೇಶ ಕೊಡ್ತಾಳು ಐಕೋಸ್ಕರವಾದ ಕೈಕೇಡಿ ಯಾನು ವೈಕುಂಠಗ ಬಲ ಪಣದು ಕೇನೊಂದುಲ್ಲೆ ಪಣದು ರಾಮದೇವರು ಪನ್ಪೆರಿಗೆ. ನಂಕ್ಲಂಚೇನೆ ನಮ್ಮ ಜೋಕುಲು ಎಡ್ಡೆ ಪುಟ್ಟಿಯನ ನಮ್ಮ ನಮ್ಮ ವೈಕುಂಠ ಹೋಗ ಅರ್ಥ ಆಗ್ತಾಯ್ತಾ ಎಡ್ಡೆ ಗತಿ ನಂಗೆ ಆಪುಂಡು ಪನ್ಪುಣ ವಿಷಯ ರಾಮದೇವರು ನಂಗೆ ಈ ನಿರ್ಧಾರ ತೋಜಾದ ಕೊರಿಯರಿಗೆ. ಅಪ್ಪ ನಂಗೆ ಎಡ್ಡೆ ಜೋಕುಲು ನಮ್ಮ ಆವಡುಂದಾಂಡ ಸುರು ನಮ ಎಡ್ಡೆ ಬೋಡು ನಮ್ಮ ಎಡ್ಡೆ ಐತದು ನಮ್ಮ ಗಾಯಿಂಚ ಮಲ್ಪಲ ಪಂಡಂದಾಂಡ ಜೋಕುಲ್ಲ ಕೇನುವ. ಆ ಉದ್ದೇಶವಾದ ಮಾತೆರೆ ಎಡ್ಡೆ ಆವಡು ಗ್ರಾಮ ರಾಷ್ಟ್ರಗ್ ಸುಭೀಕ್ಷೆಡು ನನ್ಲಾತ್ ಪುರ್ಲುಡು ದೇವರನ ಕೆಲಸ ಮಲ್ಪುನಂಚಿನ ಯೋಗನ ಭಾಗ್ಯನು ಅನುಗ್ರಹ ಮಲ್ಪಡು. ಮುಖ್ಯವಾದ ರಡ್ಡು ಮಲ್ಲ ಸಂಪತ್ತು ಲಕ್ಷ್ಮೀ ದೇವಿಡ ಕಾಸು ಕೊರ್ಲೇಂದು ಏರ್ಲಕ್ಕೆ ನೋಡ್ಚಿ, ಆರೋಗ್ಯ ಕೊರ್ಲೇಂದು ಕೇನ್ಲೆ, ಮನಸ್ಸು ನೆಮ್ಮದಿ ಕೊರ್ಲೇಂದು ಕೇನ್ಲೆ. ರಡ್ಡು ಉಂಡ ಮಾತ ಕಾಸಲಕ್ಕೆ ಸಿಡಿತ ನಮ್ಮ ಕೈಟೆ ಒರಿಯುಂಡು. ಅನೆರ್ ದಾವರ ಮಲ್ತನಂಜಿನ ಸತ್ಕರ್ಮರ್ ದಾವರ ನಲ್ಲಾತ್ ಹುರ್ಲುಡು ದೇವರನ ಸೇವೆ ಮಲ್ಪನ ಯೋಗನ ಭಾಗ್ಯನು ಅಪ್ಪೆ ದುರ್ಗಾ ಪರಮೇಶ್ವರಿಲ ನೀ ಆರಾಧನೆ ಮಲ್ತನಂಚಿನ ವರಲಕ್ಷ್ಮೀ ದೇವಿಲ ಅಂಕ ಅನುಗ್ರಹ ಮಲ್ಪಡು ಪಣದು ಆತೆರ್ಲೆತ್ತೊಂದು ಏಕ ಮನಸ್ಸರ ತರಬಗ್ಗಾದ ಪ್ರಾರ್ಥನೆ ಮಲ್ಪುನಿ. ಸ್ವಾಮಿ ದೇವರೇ ಯಾನ್ ಪನ್ಪೆ ಇಂಚನೆ ಪನ್ಲೆ. ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ ನಮಃ ಪ್ರಕೃತ್ಯೈ ದುರ್ಗಾಯೈ ಪ್ರಕೃತ್ಯೈ ದುರ್ಗಾಯ ನಿಯತ ಪ್ರಣತ ಸ್ಮೃತ ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ ನಮಃ ಪ್ರಕೃತ್ಯೈ ದುರ್ಗಾಯೈ ನಿಯತ ಪ್ರಣತ ಸ್ಮೃತ. ಲಕ್ಷ್ಮೀ ಮಹಾಲಕ್ಷ್ಮೀ ನಮಃ, ವರಲಕ್ಷ್ಮೀ ನಮಃ, ದುರ್ಗಾ ಪರಮೇಶ್ವರಿ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ವರಲಕ್ಷ್ಮೀ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಗೋವಿಂದಾನಿ ಗೋವಿಂದ. ಮುಟ್ಟ ಬತ್ತದು ದೇವರಿಗೆ ಪಾಡ್ದು ಉಂತನೋಲೆ ಬಲತ್ತು ಮೂಜಿ ಸುತ್ತು ಬತ್ತದು ಅಡ್ಡ ಬೂರ್ಲೆ ಅವ್ಲು ಒಲಾಯ ಮಹಾಪೂಜೆಗೆ ಆಪುಂಡು ತೋಜುಂಡು. ಅವ್ಲು they ಅಡ್ಡ ಬೂರ್ದು ಮಾತ ಒಲಾಯ ಪೋದು ಮಹಾಪೂಜೆ ತೂದು ಬಲೆ ಮೂಲು ಸಭಾ ಕಾರ್ಯಕ್ರಮದ ವ್ಯವಸ್ಥೆ ಆಪುಂಡು. ಲಕ್ಷ್ಮೀ ಪೂಜಾಕ್ಷರಗಮನ ಮಾಂಗಲ್ಯಮೂರ್ತಿ ಶ್ರೀ ವರಲಕ್ಷ್ಮೀನಾರಾಯಣ ಪ್ರಿಯದ ಶ್ರೀಕೃಷ್ಣಾರ್ಪಣಮಸ್ತು. ಮಲ್ತನಂಜಿನ ಸತ್ಕರ್ಮ ದೇವರನ್ನ ಚಿತ್ತಕ ಬರಡು ಪಡೆದ ಭಕ್ತರು ಪ್ರಾರ್ಥನೆ ಮಾಡ್ತಾರೆ. ಸ್ವಾಮಿ ದೇವರೇ ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ. ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ, ನಾರಾಯಣಾಯ ನಮಃ.